ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರ್ ಮಾತ ಯಾನಿತ ಹೆಬ್ರಿಡ್ ಉಲ್ಲೆ ಪಂಡನ ಹಸ್ಬೆಂಡ್ನ ಇಲ್ಲಡ್ ಕೋಡೆ ಫುಲ್ಲು ಇನ್ವಿಟೇಷನ್ ಕೊರ್ರೆ ತಿರುಗು ಸಾಕಾಂಡು ಬನ್ನಗಲ್ಲ ಲೇಟ್ ಆತಂಡು ಅಂಚ ಬತ್ತದ ಬೊಕ್ಕ ಸೀದಾ ಜೆತ್ತೀನಿ ಒಂಜಿ ಆಲ್ಮೋಸ್ಟ್ 10-15 ಇಲ್ಲಡೆ ಪೋತನ ಅಂದು ಕೋಡೆ ಅಂಚ ಇತ್ತೆ ತೋಟ ತಿರುಗೊಂದುಲ್ಲ ಕಾಂಡೆ ಸಾಯಿ ನನಲ ಲಕ್ಕದುಜಿ ದಯಪಂಡ ಮುಲ್ಪ ವೆದರ್ ಮಸ್ತ್ ಲಾಯ್ಕುಂಡು ಚಳಿಕ್ ಲಾಯ್ಕ್ ಆಪುಂಡು ಜೆಪ್ಪೆರೆ ಏನ ಮಂತೀನಿ ಮಾಮ ನೀರು ಚಾಲ್ ಮಂತಿನ ಅಥವಾ ಬಂದು ಮಂತಿನ ಏನ ಲಕ್ಷ್ಮಣ ಏನೇ ಎನ್ನ ಮಾಮನಕ್ಲ ಏನಲ್ಲ ಪುದ ಲಕ್ಷ್ಮಣ ಇಜ್ಜಿ ಏನ ಪಲ್ನೆ ದಾದೇವ್ ಲಕ್ಷ್ಮಣ ಫಲ ಉಂಡುಗೆ ಮೂಲೋಲ ತೂಕಪ್ಪೋಯ್ ಅಂದ್ಗೆ ಅವು ಹೇಮಾ ಮೀನಕ್ಲ ಅಲ್ಪ ಇತ್ತಂಡ ಅವೇ ಐತೆ ಪೆತ್ತ ಉಂಡ ಉಂಡು ಹೆಂಗೆ ತೋರ್ಜ ಅಯ್ಯೋ ಮಿತ್ತು ಉಂಡು ತಿರ್ತಿಜ್ಜಿ ಕಾಯಿ ಒಂದು ಲಕ್ಷ್ಮಣ ಫಲಗೆ ಕ್ಯಾನ್ಸರ್ಗೆ ಪೂರ ಮಸ್ತ್ ಎಡ್ಡೆಗೆ ಬಟ್ ಎಂಚ ಮನ್ಪುನದು ಅದೊಂದು ಗೊತ್ತುಜ್ಜಿ ಬಟ್ ಕ್ಯಾನ್ಸರ್ ಫ್ರೂಟಾ ದಾದ ಇಂಚ ನಾರ್ಮಲಿ ತಿನ್ಪಿನ ಎಂದೇಟು ಓಲ ಇಜ್ಜ ರೆಡಿ ಆತಿನ ನಮ್ಮ ಇತ್ತ ಶಾಪಿಂಗ್ ಮನ್ಪರುಂಡು ಪಿರಲ ಒಂತೆ ಬಾಕಿ ಉಂಡು ಅಂಚ ಉಡುಪಿ ಪೋಂದುಲ್ಲ ಮೇರೆಗ ಆ್ಯಸ್ ಯೂಶ್ವಲ್ ನಿದ್ರೆ ಸಾಗರ್ ಅಂಚ ನನ್ನ ಕಿನ್ನೆ ಥಿಂಗ್ಸ್ ಪೂರ ಗೆತ್ತೊಂಡ್ರುಂಡು ಬೋಡಾಯಿನ ಅವು ಮದ್ಮೆ ಮುಟ್ಟಲ್ಲ ಮದ್ಮೆದ ಶಾಪಿಂಗ್ ಅಂಚೆನೆ ಮುಗಿಯುಜಿ ದಾದಾಂಡಲ್ ಒಂಜಿ ಏನ ಮರತ್ ಹೋಪಿನಿ ಪಿರ ಹೋಪಿನಿ ಪತ್ಸಲ ಇಂಕಲ ಮದ್ಮೆದ ಟೈಮ್ ಉಡ್ಲ ಅಂಚೆನೆ ಆತಂಡು ಅಂಚ ಕೆಲವು ಪೂರ ಗೆತ್ತೊಂಡ್ರುಂಡಿತ್ತೆ ನಮ್ಮ ಇತ್ತ ಉಡುಪಿದ ಮಚಿಲಿಗೆ ಬತ್ತ ವನಸ್ಗೆ ಫಸ್ಟ್ ವನಸ್ ಬೊಕ್ಕ ಶಾಪಿಂಗ್ ಇದು ಡಿಸ್ಕೋ ಅವೇನಾ ಖಾಲಿ ಅವು ಏನ ಕಾಣೆ ಇದು ಏನ ಅಂಜಲ್ ಸುರ್ಮೈ ಅಂಜಲ್ ಜೊತೆ ಮೆಲ್ಲ ಸಾಯಿ ಇರೇ ಕುಲ್ಲು ನಗರ ಎದುರು ಕುಲ್ಲ ರೈಜೆ ನಮ್ಮ ಮಚಿಲಿಡ್ ವನಸ್ಪುರ ಆದಿತ್ಯಂಕಲ್ ಗೀತಾಂಜಲಿ ಪೋಪಿನಿ ಸಾಯಿ ಓಲೆ ಸಾಯಿ ತಿಕ್ಕಂಡ ಪ್ಯೂರ್ ಸಿಲ್ಕ್ ಮಿಕ್ಸ್
ಗೀತಾಂಜಲಿದ ಶಾಪಿಂಗ್ ಮಾತಾಂಡ ಅಂಚೆತ್ತೆ ಬನ್ನಗ ಜ್ಯೂಸ್ ಪರ್ರೆ ಉಂಟದ ಏನ ಕರಂಬು ಜ್ಯೂಸ್ ಅಂಚನೆ ಬೊಕ್ಕ ಗೀತಾಂಜಲಿದ ಸ್ಟಾಫ್ಸ್ ಪೂರ ಮಸ್ತ್ ಇಡ್ಡೈತೇರು ಮಸ್ತ್ ಫ್ರೆಂಡ್ಲಿ ಇತ್ತೇರು ಸಾಯಿ ಶೆಟ್ರ್ ಜ್ಯೂಸ್ ಗೆತ್ತನೊಂದಿಲ್ಲೇರು ಆಯ್ನ ಬಾಟಲ್ ನೆಕ್ಕೊಂತೆ ಆಯ್ಕೆ ಫಿಲ್ಮ್ ಅಂತ ಕನಾರ ಇಜ್ಜಿನ ಗಾಡಿ ತುಂಬ ಮನ್ಪೋಯ್ ನಮ್ಮ ಜ್ಯೂಸ್ ಮಾತ ಪರ್ದಾಂಡ ಇತ್ತೆಂಕಲ್ ಸೋನಿ ಬಾಬಿ ನಮ್ಮಾಗ ತಿಕ್ಕೆರೆ ಪೋಂದಿಲ್ಲ ಮಲ್ಪೈಡ ಪೊಕ್ಕಡೆ ಬತ್ತಿಂದಿಜ್ಜಿ ಇದು ಇಂಚ ಪರೋಡು ఆయన అంచ పడకుండా ఇంచ సిప్ మన్పులే ಅಂಚ ನಮ್ಮ ಸೋನಿ ಬಾಬಿ ನಮ್ಮಗ್ ತಿಕ್ಕರೆ ಪೋಂದುಲ್ಲ ಸೋನಿ ಬಾಬಿ ನಮ್ಮಗ್ ಇನ್ಫಾರ್ಮ್ ಮಂದುಜ ಸರ್ಪ್ರೈಸ್ ಆದ್ ಪೋಂದುಲ್ಲ ಪಂಡ ನಮ್ಮ ಲಾಸ್ಟ್ ಇಯರ್ ಬತ್ತದ್ಲಾರೆ ತಿಕ್ಕೆರೆ ಆತಜಿ ಅಂಚ ಅಂಕಲ್ ಸೋನಿ ಬಾಬಿನ ಅಮ್ಮಗ್ ತಿಕ್ಕೆರೆ ಬತ್ತಾರೆ ಐಡಿಯಾ ಇಜ್ಜಿ ಅಂಕಲ್ ಬರ್ಪಿನ Dovale Gigi. Oyoyo. Ora mo tiene. Kuntele, ಏನು ಒರೆಸ್ತು ಕೊರ್ಪೆ ಇರ್ನ ಕೈಟ ಕೊರ್ಪೆ ಕುಂತಲೆ ಬಾಬು ಬಲ್ಲೆ ಇರಬಲ್ಲೆ ಆಯ್ ದೊಡ್ಡ ಆ ಯಾಳ್ ಮನ್ಪೆ ಪೊಕ್ಕಡೆ ವೇಸ್ಟ್ ವಿಮಾನ ಬೋಡಿ ಒಂದು ಬೋಡಿ ಒಂದು ಬೋಡಿ ಒಂದು ಬರ್ಚೆ ಫಿಶ್ ಬರ್ಚೆ ಒಂದು ಬೋಡಿ ಉಂತಲೆ ನೊರೆಸ್ತು ಕೊರ್ಪೆ ಅಂದೆ ನೀವು ದೊಡ್ಡ ಕಿಸಿಗೊಲ್ಲೆ ಏ ಒಬ್ಬೋ ಸಾಯಿ ಸೋನಿ ಬಾಬಿನ ಅಮ್ಮನೆ ಶಾಪ್ಗೆ ಹೋದ ಕೆಲವು ಪತ್ತೊಂಬ ಇದೆ ಆರಲ್ಲ ಕೊರಿಯರ್ ಬ್ಯಾಡ್ ಬಾಬು ಇರು ದೊಡ್ಡನ ಶಾಪ್ ಹೊಡ್ದು ಪತ್ತೊಂಬತ್ತಿನೇ ಥ್ಯಾಂಕ್ ಯು ಬಂಡರೆ ದೊಡ್ಡಾಗ ಅಂದೆ ಥ್ಯಾಂಕ್ ಯು ಬಲ್ಲೆ ದೊಡ್ಡಾಗ ಥ್ಯಾಂಕ್ ಯು ದೊಡ್ಡ ಥ್ಯಾಂಕ್ ಯು ಮಲ್ಪೆ ದೊಡ್ಡ ಉಪ್ಪಡು ಮೀನ್ ಫ್ರೈ